ಹಲೋ ಫ್ರೆಂಡ್ಸ್, ನಮ್ಮ ಇನ್ನು ಗೀತಾ ಕಿಚನ್ಡ್ ಸ್ವೀಟ್ ಮಸಾಲೆ ದೋಸೆ ಎಂಚ ಮನ್ಪುನು ತೂಕ ಮೂಲಿಯಾನ್ ರಾತ್ರಿಡ್ ಬುದ್ದುಲೇರ ಪಾಡ್ದಿನ ಬೊಲಂತರಿಂದೆ ತೊಂದೆ ಐಕೊಂಜಿ 4 ಕೆಂಪುದ ಮುಂಚೆ ಪಾಡೋದು ನಿಕ್ಲಿ ಕಾರು ಗೇತು ಬೋಡು ತೂದು ಪಾಡಲಿ. ಅರ್ಧ ಚಮಚದತ್ತು ಜೀರ್ದೇರಿ, ಒಂಜಿ ಅರ್ಧ ಚಮಚದತ್ತು ಕೊತ್ತಂಬರಿ, ಕೊಂಚ ಅರ್ಧ ನೀರುಳ್ಳಿ ಇಂದುವೇನು ಪಾಡ್ದು ನೀರು ಪಾಡ್ದು ನೈಸ್ ಮಂತ್ ಕಡೆವುಡು. ನಿಕ್ಲು ತಾರ ಇಷ್ಟತ್ತಿನ ತಾರ ಎಲ್ಲ ಪಾಡೋನಲ್ಲ, ನಮ್ಮ ಮಾತ್ರ ಪಾಡೊಂದುಜ. ಬೊಕ್ಕ ನಮ್ಮ ಬೆಲ್ಲೋನು ರಾತ್ರಿನೇ ಅರಿಪಾಡ್ನಗನೆ ನೀರು ಮಂತದ್ದು ದೀತದ ಯಾಪಂಡ ಪಕ್ಕ ಚೌಲಿ ಆಪುಜಿ. ಇತ್ತೆ ಬಂದನು ಶೋಕ್ ಮಂತ್ ಕಡೆದ್ಕಂತ ಈಗ ರುಚಿಗೆ ಏತು ಬೋಡು ಆತು ಉಪ್ಪು ಪಾಡ್ದು ಇತ್ತೆ ನಮ್ಮ ಬೆಲ್ಲೋನು ನೀರಿಡ್ ಕರಗಿಸಾದೀತ ಪಾಕ ಅತ್ತವು ಏತು ಬೋಡು ತೂದಿತೆ ಬಂದೋಗು ಪಾಡೋಡು. ಇದು ಏತು ನೀರು ನಮ್ಮ ನೀರು ದೋಸೆ ಮೈಪುನ ಅತ್ತು ನೀರು ಅಂಡೆ ಅವು ಏರನ್ನೆಲ್ಲ ಗೀತಾ ಕಿಚನ್ ಚಾನಲ್ ಹೊಸತ್ತು ಉಪ್ಪುನಾಂಡು ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಂತೊಂಡ್ಲೆ ಬೆಲ್ ಐಕಾನ್ ಆಲ್ ಸೆಟ್ ಮಲ್ತಾರಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಪುಂಡು. ಈ ನೀರು ಮಸಾಲ ನೀರು ದೋಸೆಗೆ ತಿನಿಯರೆ ಚಟ್ನಿದಾಲ ಬೋಡು ಉಂದಿಜ್ಜಿದೆ ಅಪ್ಪನ ನೆಕ್ ಮುಂಚಾಡು ಬೊಕ್ಕ ಬೆಲ್ಲ ಪೂರ ಪಾಡ್ದ ಬೆಲ್ಲ ಬೊಡ್ಚು ಆಪ್ಷನಲ್. ಇತ್ತೆ ಕಾವಲಿ ಶೋಕು ಕಾಯರದೀತೇನು. ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ನಮ್ಮ ಚಾನಲ್ ಸಪೋರ್ಟ್ ಮನ್ಪ್ಲೆ. ಇತ್ತೆ ನೀರು ದೋಸೆ ನೆಂಚ ಮನ್ಪುನ ಅಂಚಿನ ಕರ್ಪದ ಕಾವಲಿಗೆ ಮೈ ತೊಂದುಲ್ಲೆ ಯಾನ್ ಬೇತೆ ವಿಡಿಯೋಡ ನಿಕಲ ಪನ್ಪೆ ಯಾನ್ ನಾನ್ ಸ್ಟಿಕ್ ಯೂಸ್ ಮನ್ಪುಜಿಂದು. ಈ ಕರ್ಬದ ಕಾವಲಿಡೆ ಈ ನೀರು ದೋಸೆನ ಲಕ್ಕ ತೋಜ ಒಂದುಲ್ಲೆ ಬೆಲ್ಲ ಪಾಡ್ದಿನ. ಏಪಲ ಒಂಜೇ ನಮ್ನೆದ ನೀರು ದೋಸೆ ಮಲ್ಪುನಿಕ್ ಈ ಮೆಥಡ್ಡೋರ ಪೂರ ಮಸಾಲ ಪಾಡ್ದು ಬೆಲ್ಲ ಪಾಡ್ದು ನೀರು ದೋಸೆ ಮಂತೂಲೆ ಇಂಚ ಬತ್ತ ನಂಗೆ ಕಮೆಂಟ್ ಸೆಕ್ಷನ್ ತೆರ್ಪಾಲೆ. ಇಷ್ಟ ಅಣ್ಣ ಮಾತ್ರ ಲೈಕ್ ಕೊರ್ಲೆ. ಈತು ಶೋಕು ಕಾವಲಿಡ್ದು ದೋಸೆನ ಲಕ್ಕ ಒಂದುಲ್ಲ ಅಂದು ನಿಕ್ಲು ವೀಡಿಯೋ ತೂವೊಂದುಲ್ಲಾರು. ಗ್ಯಾಸನ್ನು ಮಾತ್ರ ಮೀಡಿಯಮ್ ದಿಯೋಡು ಹಾಪುಂಡು ಯಾಪಂಡ ನಮ್ಮ ಬೆಲ್ಲ ಪಾಡ್ದ ಐಕ್ಕೋಸ್ಕರ ಅಡಿ ಕಪ್ಪ ಹಾಪುಂಡು ದೋಸೆದ ಐಕ್ಕೋಸ್ಕರ. ಏಪಲ ಕಾವಲಿಂದ ಎಕ್ಕದು ಎಣ್ಣೆ ಮುಟ್ಟದಿತ್ತಂಡ ನಮ್ಮ ಇಂಚಿನತ್ತ ದೋಸೆ ಮೈತದ ಲಕ್ಕ ಅವಲಿ ಕರ್ಬದ ಕಾವಲಿಡು ಅವು ಮೇಂಟೈನ್ ಮನ್ಪುನೆಟ್ಟು ಉಪ್ಪುಂಡು ಕರ್ಬದ ಕಾವಲಿ. ತುಯ್ಯರತ್ತೆ ಎಂಚ ಮಸಾಲ ಪಾಡ್ದು ನೀರು ದೋಸೆ ಮಂತಂದು ಈ ವಿಡಿಯೋನು ನಿಕ್ಲು ತುಯ್ನೇಕ್ ನಿಕ್ಲೆಗ್ಲ ಮಸ್ತ್ ಧನ್ಯವಾದಗಳು.